ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಸ್ತ್ ದಿನ ಅಂಡ್ ವಿಡಿಯೋ ಮಲ್ಪಂದೆ ಇದ್ದಿನ ಪುರ್ಸೊತ್ತಿತ್ತು ಜಿ ವಿಡಿಯೋ ಮಲ್ಪರೆಗ್ ಅಂಚ ಮಸ್ತ್ ಟೈಮ್ ಅಂಡ್ ಲಾಗ್ ಪಾಡಂದೆಲ್ಲ ಮಾತೆರ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ದಾದಾಂಡ ಕೇಂದ್ರಗಿತ್ತ ನನಗೆ ಕಮೆಂಟ್ ಬಾಕ್ಸಲ್ಲಿ ಪಾಡಲೆ ಯಾನ್ ಪನ್ಪೆ ಐಕೆ ಒಂಜಿ ವಿಡಿಯೋ ಮಲ್ತು ಪನ್ಪೆ ದಾಯಿ ಪಂಡ ಈತ ದಿನ ದಾಯಿಗ್ ಲಾಗ್ ಪಾಡೊಂದಿತ್ತಜಿ ಪಂಡ ಸೆಕೆಂಡ್ ಇಯರ್ ಸ್ಟಾರ್ಟ್ ಆಯ್ನಿಡ್ ಬಕ್ಕ ಒಂದೇ ಟೈಮ್ ವಿಡಿಯೋ ಪಾಡಿ ಆಯ್ನಿಡ್ ಬಕ್ಕ ಸೆಕೆಂಡ್ ಇಯರ್ದ ಪೋಸ್ಟಿಂಗ್ ಸ್ಟಾರ್ಟ್ ಆಂಡ್ ಮೇ ಮಂತಡ್ ಪೋಸ್ಟಿಂಗ್ ಸ್ಟಾರ್ಟ್ ಆಯ್ನಿಡ್ ಬಕ್ಕ ಸ್ಟಾರ್ಟಿಂಗ್ ಆದ ದಾಲ ಇತ್ತಜಿ ಬರೆರೆಗ್ ಪುರ 1 ವೀಕ್ ಆಯ್ನಿಡ್ ಬಕ್ಕ ಬರೆರೆಗ್ ಅಸೈನ್ಮೆಂಟ್ಸ್ ಕೇರ್ ಪ್ಲ್ಯಾನ್ ಪುರ ಮಸ್ತ್ ಆಂಡ್ ಅಂಚಾದ್ ಪೋಸ್ಟಿಂಗ್ ಅಂಚಾದ್ ವಿಡಿಯೋ ಪೋಸ್ಟ್ ಮಲ್ಪರೆಗ್ ಟೈಮ್ ಸಿಕ್ಕುಜಿ. ಫಸ್ಟ್ ಒಂಜಿ 15 days ಒಂಜಿ ಪೋಸ್ಟಿಂಗ್ ಇತ್ತಂಡ ನೆಕ್ಸ್ಟ್ ಪೋಸ್ಟಿಂಗ್ BR ಶೆಟ್ಟಿ ಹಾಸ್ಪಿಟಲ್ ಆಂಡ್ ಐತ ಕೇರ್ ಪ್ಲ್ಯಾನ್ಸ್ ಪೂರ ಮಸ್ತ್ ಇತ್ತಂಡು ಬರೆರೆಗ್ ಐನಿಡ್ ಬಕ್ಕ ಬಾಳಿಗ ಹಾಸ್ಪಿಟಲ್ ಇತ್ತಂಡು ಅಂಚ ಜುಲೈ ಮಂತ್ ಮುಟ ಪೋಸ್ಟಿಂಗೇ ಆಂಡ್ ಅಂಚ ಬರೆರೆಗ್ ಪೂರ ಕೇರ್ ಪ್ಲ್ಯಾನ್ ಅಸೈನ್ಮೆಂಟ್ಸ್ ಅವು ಇತ್ತಿನ ಅಂಚ ಅದು ವಿಡಿಯೋ ಪೋಸ್ಟ್ ಮಲ್ಪರೆಗ್ ಆಜಿ ವಿಡಿಯೋ ಮಲ್ಪರೆ ಪುರ್ಸತ್ಲ ಆಜಿ ಅಂಚ ಅದು ಇದ ಮುಟ್ಟ ವಿಡಿಯೋ ಪಾಡ್ದುಜಿ ಇನಿ ಫಸ್ಟ್ ವಿಡಿಯೋ ಪಾಡೊಂದುಲ್ಲ ಇನ್ನೆಡು ಬಕ್ಕ ಲಾಗ್ ಮಲ್ತದ. ಸೊ ನಿಕಲ್ ಪೂರ ಸಪೋರ್ಟ್ ಮಲ್ಪೊಡು ವಿಡಿಯೋ ಪಾಡ್ರೆಗ್ ದಾಲ ಕಂಟೆಂಟ್ಲ ಸಿಕ್ಕುದಿಜಿ ಪಾಡ್ರೆಗ್ ಐನೆಡ್ ಬಕ್ಕ ಜುಲೈ ಮಂತಡ್ ಬಕ್ಕ ವಿಡಿಯೋ ಪಾಡಲ್ ಇತ್ತುಂಡು ಆಗಸ್ಟ್ ಮಂತಡ್ ಪೂರ ಬಟ್ ಅವು ಕೇರ್ ಪ್ಲ್ಯಾನ್ ಅಸೈನ್ಮೆಂಟ್ಸ್ ಅವು ಟೈಮ್ಡ್ ಅವೇ ಆ್ಯಂಡ್ ನೆಕ್ಸ್ಟ್ ಎಂಕಲ್ಲಿಗ್ ನೋಟ್ಸ್ ಪೂರ ಪೆಂಡಿಂಗ್ ಆಂಡ್ ಸೊ ನೋಟ್ಸ್ ಐನಿಡ್ ಬಕ್ಕ ಎಕ್ಸಾಮ್ಸ್ ಬರ್ತಂಡು ಸೆಷನಲ್ ಎಕ್ಸಾಮ್ಸ್ ಐನಿಡ್ ಬಕ್ಕ ಮಾಡಲ್ ಎಕ್ಸಾಮ್ಸ್ ಆಂಡ್ ಅಕ್ಟೋಬರ್ ಮಾಡಲ್ ಎಕ್ಸಾಮ್ ಐನಿಡ್ ಬಕ್ಕ ಒಂತ ರಿವಿಷನ್ ಕ್ಲಾಸ್ ಸ್ಟಾರ್ಟ್ ಆಂಡ್ ನೆಕ್ಸ್ಟ್ ರಿವಿಷನ್ ಕ್ಲಾಸ್ ಸ್ಟಾರ್ಟ್ ಐನಿಡ್ ಬಕ್ಕ ಒಂದ ಟೈಮ್ ಬಡ್ದು ದಿವಾಲಿ ಹಾಲಿಡೇ ಸಿಕ್ಕಂಡು ಅವು ಟೈಮ್ಲ ಆಜಿ ವಿಡಿಯೋ ಮಲ್ಪರೆಗ್ ಪುರ್ಸೊತ್ತಿತ್ತುಜಿ ನೋಟ್ಸ್ ಬರೆಪಿನ ಆ್ಯಂಡ್ ನೆಕ್ಸ್ಟ್ 1 ವೀಕ್ ಆದ ದಿವಾಳಿ ಹಾಲಿಡೇ ಆದ 1 ವೀಕ್ ಆಯ್ನಿಡ್ ಬಕ್ಕ ಎಂಕಲಿಗ್ ಇಂಟರ್ನ್ಶಿಪ್ ಸ್ಟಾರ್ಟ್ ಆಂಡ್ 3rd ಇಯರ್ದ ಸೆಕೆಂಡ್ ಇಯರ್ದ ಎಕ್ಸಾಮ್ ಆತುಜಿ ಬಟ್ ಇಂಟರ್ನ್ಶಿಪ್ ಸ್ಟಾರ್ಟ್ ಆತುಂಡು ಇಂಟರ್ನ್ಶಿಪ್ ಇತ್ತೆ ನನ್ನ ಜನವರಿ ಆಪಂಡ್ ಎಕ್ಸಾಮ್ ಬಾರು ಸೊ ಅಂಚ ಇನಿ ದಾದ ವಿಡಿಯೋ ಮಲ್ಪುನ್ ಪಂಡ ಇನಿ ಒಂಜಿ ದಿನ ರಜೆ ಇತ್ತಂಡು ಇನಿ ರಜೆ ದಾಯಕ್ ಪಂಡ ಎಂಕಲ್ನ ಇಲ್ಲಡಿನಿ ತುಳಸಿ ಪೂಜೆ ಅಂಚ ವಿಡಿಯೋ ಮಲ್ಪುಗ ಪಂದದಿ ಎನ್ನದೆ ಸೊ ಅಂಚ ಇತ್ತೆ ವಿಡಿಯೋ ಇನಿ ಮಲ್ತೊಂದುಲ್ಲೆ ಮಾತೆರ್ಲ ಸಪೋರ್ಟ್ ಮಲ್ತ್ಲೆ ಪ್ಲೀಸ್ ಪೂರಾಗಲ್ಲ ಸಬ್ಸ್ಕ್ರೈಬ್ ಮಲ್ತದು ಕಮೆಂಟ್ ಪಾಡ್ಲೆ ಲೈಕ್ ಮಲ್ಪುಲೆ ಮಾತೆರೆಗ್ಲ ಶೇರ್ ಮಲ್ಪಲೆ ನಿಕಲ್ನ ಫ್ರೆಂಡ್ಸ್ಗ್ ಪೂರಾಗಲಿಗ್ಲ ಇನಿ ತುಳಸಿ ಪೂಜೆ ಇನಿಟಿಂಚಿ ಧರ್ಮಸ್ಥಳದ ದೀಪೋತ್ಸವ ಸ್ಟಾರ್ಟ್ ಅಂಚ ಅದು ತುಳಸಿ ಪೂಜೆ ಇನಿ ಎಂಕಲ್ ದೀಪಾವಳಿಗೆ ತುಳಸಿ ಪೂಜೆ ಮಲ್ಪುಜ ಎಂಕಲ್ ದೀಪಗ್ ಉಡುಪಿದ ದೀಪಗಿಜನ ವಡಮಂಡೇಶ್ವರದ ದೀಪಗ್ ತುಳಸಿ ಪೂಜೆ ಮಲ್ಪುನು ಅವು ಟೈಮ್ ಎಂಕಲ್ ಸುತಿಕ ಬತ್ತಂಡು ಅಂಚ ಅದು ಮೊರನೆ 25 ಮುಗಿನಿ ಅಂಚ ಇನಿ ಧರ್ಮಸ್ಥಳದ ದೀಪೋತ್ಸವಗ್ ಇನಿ ತುಳಸಿ ಪೂಜೆ ಮಲ್ಪೊಡು ಪಂದು ಆತುಂಡು ಅಂಚ ಇನಿ ತುಳಸಿ ಪೂಜೆ ಐತ ವೀಡಿಯೋಸ್ ಪಾಡುವ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಬಕ್ಕ ತುಳಸಿ ಪೂಜೆದ ವೀಡಿಯೋಸ್ ಪಾಡುವ. ಹಾಯ್ ಗಾಯ್ಸ್, ತುಲೆ ಎಂಕಲ್ ನಿಲ್ಲದ ಲೈಟಿಂಗ್ಸ್ ಪೂರ
ಹಾಯ್ ಗಾಯ್ಸ್, ಇತ್ತೆ ಕಲ್ನ ತುಳಸಿ ಪೂಜೆ ಪ್ರಿಪರೇಷನ್ ಪೂರ ಆಂಡ್ ಇತ್ತೆ ಪೂಜೆ ನನ್ನ ಸ್ಟಾರ್ಟ್ ಆವೋಡು ಆತೆ. ಇತ್ತೆ ಪೂಜೆ ದಡಿಗೆ ಪೋಪೆ ಭಟ್ರು ಪೂರ ಬತ್ತಾಂಡು ಇತ್ತೆ ಪೂಜೆ ದಡಿಗೆ ಪೋಪ ಪೂಜೆ ಸ್ಟಾರ್ಟ್ ಆಪುಂಡು. ಬಲೆ ಪೂಜೆ ತಂಚಿಗೆ ಪೋಯ್ ಕರ್ತವ್ಯಂ ಮೃತ್ಯುಂಜಯ ಅಂದರೆ ಮೃತ್ಯುವನ್ನ ಅವರು ಮುಖ್ಯವನ್ನು ಜಯಿಸಿದ್ದಾರೆ ಅಂತ ಐಶ್ವರ್ಯದ ವಿಶೇಷ ಇದು ಪೂಜೆ ಮಾಡುವ ಕಾರ್ತಿಕ ಮಾಸ ವಿಶೇಷ. ಮತ್ತೊಂದು ವಿಶೇಷ ಕಾರ್ತಿಕ ದಾಮೋದರ, ಕಾರ್ತಿಕ ಮಾಸ ಅಧಿಪತಿ ಕಾಮೋದರ ತುಳಸಿ ಪೂಜೆ ವಿಶೇಷ ಅಮಾಸೆವರೆಗೆ ವಿಶೇಷ ಪೂಜೆ ಮಾಡಲಿಕ್ಕಿದ್ದಾರೆ. ಎಲ್ಲ ಉಂಟು ಅಂದರೆ ಮಾಸಾಧಿಪತಿ ಈಶ್ವರ ರುದ್ರದೇವರು ಮತ್ತು ನಾರಾಯಣ ಶಿವ ನಾರಾಯಣ ದೇವರು ಎಲ್ಲ ವಿಶೇಷ ಎಲ್ಲ ದೇವತೆಗಳು. ಮತ್ತು ಎನ್ಮೂಲೆ ಸರ್ವ ತುಳಸಿ ತ್ವಾಂ ನಮಾಮ್ಯಹಂ ಅಂದರೆ ಎಲ್ಲ ದೇವತೆಗಳು ತುಳಸಿ ಆದಿರ್ತಾರೆ. ಎಲ್ಲ ತೀರ್ಥಗಳು ತುಳಸಿ ಜಾಗದಲ್ಲಿರ್ತಾರೆ. ಶಾಸ್ತ್ರ ಎಲ್ಲರೂ ನಮಗೆ ಮುಖ್ಯವಾಗಿ ಎಲ್ಲರೂ ಪವಿತ್ರವಾಗಿರೋದು ತುಳಸಿ ಕಟ್ಟ ವಿಶೇಷ. ಅದರಿಂದ ತುಳಸಿ ಬಾಡಿ ಹೋಯ್ತಾ ಮನೇಲಿ ಯಾರಿಗೋ ಇದು ಏನೋ ಉಂಟು ಸೌಖ್ಯ ಎಲ್ಲ ಗೊತ್ತಾಗ್ತದೆ. ಯಾಕಂದ್ರೆ ನಾರಾಯಣ ಸ್ವಾಹ ಮಸೋಲಾಕಣಿ ಮಾಧವಾಯ ಸ್ವಾಹ ನೀವು ಹಂಗೆ ಸಹ ಮಾಡಿ ಕಾಯ್ದು ಕಣಿ 3 ಸಾಲ ಅದು ವರ್ಷ ಬರ್ತದೆ ಕಂಡೆ ಅಶ್ವಿನ ವರ್ಷ ಪ್ರೋದಿನಾಮ ದಕ್ಷಿಣಾಚರ ಋಷಿಯರಿಗೆ ಕಾರ್ತೀಕ ಮಾಸೆ ಉದ್ರಿಕೆ ಕಾರ್ತಿಕ ಮಾಸ ಕೃಷ್ಣ ಪಕ್ಷೆ ಕಾರ್ತೀಕ ಮಾಸೆ ಕೃಷ್ಣ ಪಕ್ಷೆ ಇದು ಕಣಿ ಹೇಳಿ ನಿಮ್ಮುಟಿ ಹಾಂ ಕಾರ್ತಿಕ ಮಾಸ ಕೃಷ್ಣ ಪಕ್ಷೆ ಕಾರ್ತಿಕ ಮಾಸ ಚಂದ್ರಶಿವ ರಮಾಯಾಮ್ ಪುಣ್ಯತೆ ತೋ ಬೃಹಸ್ಪತಿ ಅದು ಯಾಕಂದ್ರೆ ದೀಪ ಇತ್ತಲ್ಲ ದೀಪ ಸಾಕು ದೀಪವಾಗಿ ಮತ್ತೆ ನಾವು ಮತ್ತೊಂದು ಹಾಕ್ತಾರೆ ಪಚ್ಚಿಕಾಯಿ ಅದು ಬೇಡ ಒಂದು ಸಾಕು ಪೂರ ಬಿಡಿ ಪೂರ ಬಿಟ್ಬಿಡಿ ಪೂರ ಬಿಟ್ಬಿಡಿ ಅಲ್ಲೇ ಮುಂದೆ ಈಗ ಇಲ್ಲಿ ಬಂದು ವಾಪಸ್ ಮಾತಾಡಿ
ನೋಡಿ. ಅಯ್ಯೋ ಹಾಯ್ ಗಾಯ್ಸ್ ಎಂಕಲ್ನ ತುಳಸಿ ಪೂಜೆ ಪೂರ ಮುಗಿಂಡು ಶ್ರೀಯ ಒರ್ತಿ ಮಿಸ್ ಆಯಲು ಶ್ರೀಯನು ಮಸ್ತ್ ಮಿಸ್ ಮಲ್ತೊಂಡ ಪೂಜೆಡು ಇಜಿನ ಪ್ರತಿ ವರ್ಷ ಅಲಿಪ್ಪೋಲು ಬಾಯ್ ಗಾಯ್ಸ್.